ಹಾಯ್ ಫ್ರೆಂಡ್ಸ್, ಯಾರಿದ್ದೀರಾ? ಬಲೆ ಪಾತಿರ್ಗ. ಹಾಯ್ ಫ್ರೆಂಡ್ಸ್, ಯಾರಿದ್ದೀರಾ? ಬಲೆ ಪಾತಿರ್ಗ ಜೋರು ಬರ್ಸ ಬರೋದೊಂದು. ಹಾಯ್ ಹಲೋ, ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಬಾನಿ ಗೈಸ್, ಬಾಲೆ ಗೈಸ್. ಯಾರಿದ್ದೀರಾ? ಯಾರುಲ್ಲಾರ ಕಮೆಂಟ್ ಮಾಡಲಿ, ಲೈಕ್ ಮಲ್ಪ್ಲೆ, ಪಾತಿರ್ಲೆ ಬಲೆ. ಬನ್ನಿ ಗೈಸ್, ಮಾತಾಡಿ ಹಾಗೂ ಒಂದು ಲೈಕ್ ಕೊಡೋದನ್ನು ಮರಿಬೇಡಿ. ಪಾತಿರ್ಲೆ ಏರುಲ್ಲ ರೈದಡು. ధృతి అమీన్ హాయ్ వనందులేరు. హాయ్ ఎంచెల్లరు ఛానల్ హాయ్ అక్క ఛానల్ కింద పల్లి ఎంచెల్లారు. బ్లూ కుర్క ఛానల్ ఉండే ఛానల్ ಕಿಂದ ಬ್ಲೂ ಕುರ್ಕ. ಕನ್ನಡನ ತುಳು ಬರುತ್ತಾ? ಅದೇ ತುಳು ಬರ್ಪುನು ಮರ ಕಮೆಂಟ್ ಮಾಡ್ತಿರೋಡ. అన్న ఎంచొల్లారు కేనందులేరు అనుషారులే ఈరు ఎంచొల్లారు అనుషారులేరు నీకు ఆశీర్వాదాలు హుషారులే. ಬಕ ವಿಶೇಷ ಪುರ ದಾದೆ ಕಜಿಪ್ಪು ಬಯ್ಯಗು ಉಲ್ಲಾರು ಉಲ್ಲಾರ ಕಮೆಂಟ್ ಮಲ್ಪ್ಲೆ. ಎಡ್ಮ ಜನ ಉಲ್ಲಾರ ಐಡ್ ಕಮೆಂಟ್ ಮಲ್ಪ್ಲೆ ಪಾತಿರ್ಲೆ. ಧೃತಿ ಅಕ್ಕ ಉಲ್ಲಾರ ಕಜಿಪು ಚಿಕನ್ಗೆ ಸೂಪರ್ ಕಜಿಪ್ಪು ಚಿಕನ್ ಬರ್ಸೊಂಡೆ ಗುರುವಾರ ಚಿಕನ್ ಬರ್ಸ ಸುರಾಣ್ ಮರ ಲೈವ್ ಸ್ಟಾರ್ಟ್ ಆಲ್ಮ ಬರ್ಸಾರು. ಲೈಕ್ कर जनंजक्का लाइक कर ले वे. ಧೃತಿ ಅಕ್ಕ ಲೈಕ್ ಕೊರ್ಲೆ. ಎಡ್ಮ ಜನ ಒಲ್ಲೇರು ಒಲ್ಲೇರು. ಐಡಿ ಪೋಚಪ್ಪ ಮಿಸ್ ಪಡ್ಲಿ. ಯಾರಿದ್ದೀರಾ? ಬನ್ನಿ ಕಮೆಂಟ್ ಮಾಡಿ. 9 ಜನ ಐಡಲ್ ಇದ್ದೀರಾ, ಬನ್ನಿ ಕಮೆಂಟ್ ಮಾಡಿ ಮಾತಾಡಿ. ಪ್ರತೀಕುಲಾಲ್ ಹಾಯ್ ಹಾಯ್ ಎಂಚೆಲ್ಲರು ಇರ ಅಕ್ಕನ ಅನ್ನೇನಾ ಏರನ್ ಗೊತ್ತಾಯ್ತು. ಅಕ್ಕನ ಅನ್ನೇನಾ ಪ್ರತೀಕುಲಾಲ್. ಧೃತಿ ಅಕ್ಕ ದೂರ ಬಯಾರು ಉಲ್ಲಾರ. ಸೂಪರ್ ये बनले थैंक्स थैंक सपोर्ट गिरना.
లైవ్కు జాయిన్ అయినాక థ్యాంక్స్. ధృతి అక్కగల లైవ్కు జాయిన్ అయినాక థ್ಯಾಂಕ್ಸ್. ಲೈಕ್ ಕೊಡ್ದೆ ನಂಗೆ ಲೈಕ್ ಕೊರ್ಲಕ್ಕ ನಿಖಲು ಕೇನಂದ್ರ ಎಂಕಲು ಸೂಪರ್ ಉಲ್ಲ ನಿಕ್ಲೇನ್ ಚೊಲ್ಲರು ಚಾಲ ಅಕ್ಕಯ್ಯಗೆ ಪ್ರತೀಕುಲ ಅಕ್ಕಗೆ ಸಿಸ್ಟರ್ಗೆ ಅಂಕಂಡೆ ಪ್ರತಿ ಅಕ್ಕ ಅವನಸಾಂಡೆ ದಾದೆ ಕದಿಪು ಕೋರಿಂಡೆ ವೆಜ್ಜೆ ನಾನ್ ವೆಜ್ಜೆ ಧೃತಿ ಅಕ್ಕ ಪೋಯಾರೆ ಅಕ್ಕ ಇತ್ತ ಬರ್ತಲ್ಲವೇ ಭಾರಿ ಬರ್ತ ಇಂಚಿ ಇದು ಲೈವ್ ಸ್ಟಾರ್ಟ್ ಮಾಡ್ಕೊಂಡೇ ಬರ್ತ ಅಕ್ಕ ಉಳ್ಳರೆ ಯಾರುಲ್ಲಾರೆ ಪಾತಿರ್ಲೆ ಅಲ್ಪ ಬರ್ಸ ಬರ್ಪುಂಡೆ ಅಂಜೆ ಇತ್ತೆ ಸ್ಟಾರ್ಟ್ ಆಯ್ನಿ ಬರ್ಸ ಹಂಗೆ ಜೋರ್ ಬರ್ತ ಇಂಚಿ ಅಲ್ಲ ಏನ್ ಪನ್ಯ ಆತ ಕೋರಿಂದು ಏನ್ ಪನ್ಯ ಸರಿ ಎರಡು ದಿನ ಕೂರಿಲ್ಲ ಧೃತಿ ಅಕ್ಕ ಬತ್ತರ ರೇಗ್ಲ ಕೋರಿ ಈರ್ ಬತ್ತರಿ ರೇಗ್ಲ ಕೋರಿ ಸೂಪರ್ ಕಜ್ಜಿತ್ತು ರಡ್ಡು ಗ್ಯಾಸ್ ತಿನ್ನಿಸ್ತೀನಿ ಎಂಕ್ಲೆಗ್ ಸ್ಪೆಷಲ್ ವೆಜ್ ಕೆಂಬುಡೆ ಕೆಂಬುಡೆ ಕೆಂಬಡೆ ಕೆಂಬಡೆ ಗಸಿ ಲೈಕ್ ಕೊರ್ಲೇವೆ ಪ್ರತಿ ಅಕ್ಕ ಈರ್ನ ಪುದರ್ ಪ್ರತಿ ಬಂಡ ಪ್ರತಿಮಾನ ಪ್ರತೀಕ್ಷಣ ಅತ್ ಬುಕ್ಕಂಚಿನ ಪ್ರತಿ ಬರ್ಪುಂಡು ಪ್ರತಿಮಾ ಅವೇ ಪ್ರತಿಮಾನ ಪ್ರತೀಕ್ಷಣ ಗೊತ್ತುಜಿ ಲೈಕ್ ಕೊರಿಯರಿದ್ದೆ ಒಂದು ಅವನಿಗೆ ಲೈಕ್ ಇನ್ನೊಂದಿದ್ದೆ ನನಗೆ ಅವನಿಗೆ ಅಲ್ಪ ಬರ್ಸಂಡೆ ಎರಡು ಜನ ಐದುಲ್ಲಾರು ಕಮೆಂಟ್ ಪಾಡ್ಲೆ ಎಂಗ್ಲೆಗೆ ಕೋರಿ ಪ್ರತೀಕ್ಷಾಗೆ ಸೂಪರ್ ನೇಮ್ ಓಕೆ ಪ್ರತೀಕ್ಷಕ್ಕ ಅಲ್ಪ ಬರ್ಸಂಡೆ ಬರ್ಸ ಮಾರೆ ಧೃತಿ ಅಕ್ಕ ಪೋಯರ ಅಂದ್ ಮಾರೆ ಕೋರಿ ದಿನಾರ ಯಾರು ಬರ್ತದ ಪೋದ ಅಂದು ಅನ್ನ ಇದಾನೆ ಯೂಟ್ಯೂಬ್ ಮಲ್ಪುನಾಗ ಮೋನೆ ತೋ ಜಾವ್ ಜಾರು ಓಹೋ ನಾ ಇರ್ ದಾನೆ ಯೂಟ್ಯೂಬ್ ಮಲ್ಪುನ ಮೋನೆ ತೋ ಜಾವ್ ಜಾರು ಸಾರಿ ದಾದೆ ಸಾರಿ ಲಾಗ್ ಮಲ್ಪನಾಗ ಅಂದು ಲಾಗ್ ಮಲ್ಪನಾಗ ದಾನೆ ಮೋನೆ ತೋ ಜಾಬ್ ಜಾರು ಮೋನೆ ಜಾನೆ ತೋ ಜಾಬ್ ಜಾ ഞാനൊക്കെ നിന്നാൾക്കേನು ഞാനും മോനെ നീര് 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 ലായിക്കത്തിന് ആരെ ക്വസ്റ്റ്യൻ ನೀರು ಆನ್ಸರ್ ಕೇಳಿ ಲಾಯ್ಕത്തിന് ದಾದನ ಮೋನೆ ತೋಜಾ ಜರಂದು ಎನ್ನಂಜಿ ಕ್ಯಾಮರಾ ವತ್ತು ಜೇರಿ ಅವೇ ಮೋಸ ನೀ ಎನ್ನಂಜಿ ಕ್ಯಾಮರಾನೇ ಬರ್ಪುಜಿ ಬೊಕ್ಕೆಂಚ ಮೋನೆ ತೋಜಿನಿ ಮೋನೆ ಬಂದ ಮಲ್ಲ ಎನ್ನಂಜಿ ಕ್ಯಾಮರಾ ತಿರ್ಗ ಎರಡ ಮೋನೆ ತೋಜಿಂದು ಆರೆ ಪಂಚನ ಮೋನೆ ತಜಪ್ಪ ಬೇಗ ಹೊರ ತೋಜಪ್ಪಲ್ಲೇ ಮೋನೆ ವಾಯ್ಸ್ ಮಾತ್ರ ಕೇನುಂಡು ವಾಯ್ಸ್ ಮಾತ್ರ ಕೇನು ಎನ್ನಂಜಿ ಕ್ಯಾಮರಾ ಬತ್ತು ಜೇರಿ ಅಂಚ ಮೋಜಿ ವಾಯ್ಸ್ ಮಾತ್ರ ಸಾತುಂಡು ಅದು ಮೋನನೇ ತಜಪ್ಪೋದು ಮಸ್ತ್ ಜನ ಕೇಳುವರು ಅರೆ ಮೋನೆ ತಜಪ್ಪಲೆ ಇಂದು ಮೋನೆ ದಾದಾವ್ ವರ್ಮ ಜನ ಇಡ್ಡುಲ್ಲಾರ ಕಮೆಂಟ್ ಮಾಡ್ಲಿ 9 ಜನ ಇಡಲ್ಲಿದ್ದೀರಿ ಮಾತಾಡಿ ಮೋನೆ ತೋಜಾಗಿದ್ನು ఆయన ಹಾಕ್ಬೇಕು ಮೊನ್ನೆ ತೋಜಾಗ ಅಕ್ಕ ನನ್ನ ಕ್ಯಾಮರಾ ಪತ್ತಲಿ ಓಕೆ ಓಕೆ ಆವಕ್ಕ ಆರು ತಜಪ್ಪೋಚು ಬಂದಿದ್ದಾರೆ 6 ನಂಚಿ ಬಂದಂದುಲ್ಲೇರು ಎನ್ನ ಮೋನೆ ತಜಪ್ಪೋಚು ಬಂದಿದ್ದಾರೆ ಇಜ್ಜಿ ಕ್ಯಾಮರಾ ಬರ್ತದೀರಿ ಆಹಾ ಸುಳ್ಳು ಹುಡುಕ್ತಾರೆ ನಾನು ಒಂಜಿ ಸುಳ್ಳು ಬಾರ್ತಿರೋದು ಗೊತ್ತಿಪ್ಪ ಅಂದೆ ಅಂದು
అందప్ప అన్నం తినేదప్ప అంది సత్యవన్ ప్రతీక్ష అక్క నేను సుల్మాన్ అందిద్ది ఆరే పనికిన తొజ వచ్చి అన్సిట్ మోన తొజ పోతే ಎಡ್ಡೆ ಕಾಮಿಡಿ ಉಳ್ಳಾರ್ಗೆ ಮಸ್ತ್ ಕಾಮಿಡಿ ಇಲ್ಲರಾರು ಅರೆ ಟೆನ್ಷನ್ ಪೇಪರಲ್ಲಿ ಮಸ್ತ್ ಕಾಮಿಡಿ ಅಂತಾರೆ ಕಾಮಿಡಿ ಕಿಲಾಡಿಗಳು ಮಗೆ ಒಳ್ಳೆ ಮಗೆಗೆ ಗುಡ್ ನೈಟ್ ಮಗಿತ್ತ ಜೆತ್ತೆ ಐನಂಚರು ಅಂತ ಜಾಸ್ತಿ ಗೊಬ್ಬುದೆ ಅಂಚ ಜೆತ್ತೆ ದಿನಕ್ಕೆ ಬೊಬ್ಬಳು ನಿಂತಿದೆ ದಿನ ಬರ್ಪೆ ರೆಡಿ ಇಪ್ಪೆ ವಿಡಿಯೋ ರೆಡಿ ಬರ್ಪೆ ಇನ್ನೊಂದು ಅಲ್ಪ ನಂದು ಬರ್ಪೆ ಓ ಬಾರಿ ಬೇಗ ನನಗೆ ನಂದಲ್ಲೇ ಸೋತು ಹೋತು ನಂದು ನಾ ಬೇಲೆ ಇಲ್ಲ ಡಾ ಪೂರ ಬೇಲೆ ಅಂತ ನಾಯೇನೆ ಅಂಚೆ ಸೋತು ಹೋತು ನಾ ಪಾಪ ಕಾಯಿ ಬೇಲಿಜ್ಜ ಹಾ ಅಪ್ಪ ನಂದಲ್ಲೇ ఒక విశేಷ ಪ್ರತೀಕ್ಷಕ್ಕನ ಪಾಪಗೆ ಬೇರೆ ಯಾನತ್ತೆ ಪಾಪ ಎಂಕವನ್ನಿ ಆತೀರು ಪಾಪ ಅಂದು ಇಜ್ಜಿ ಎಂಕವನ್ನಿ ಪಾಪ ಅಂದು ಎಂಕವನ್ನಿ ಮಾರು ಎಂಕೊಂಜಿ ಮಗಳು ಉಳ್ಳಲ್ಗೆ ನಂದೆ ಮಗಳು ಏತ್ ವರ್ಷ ಮಗಳಿಗೆ ಅಂಚನೆಗೆ ಮಗಲುಳ್ಳೋಳಿಗೆ ಅಂಚನೆ ಬಂಡೇರು ಏತ್ ವರ್ಷ ಮಗಳಿಗೆ 2 ವರ್ಷ ಅಂಡ್ಗೆ 2 ವರ್ಷ 5 ತಿಂಗಳು 2 ವರ್ಷ 1 ತಿಂಗಳು 2 ವರ್ಷ 1 ತಿಂಗಳು ಹಾಗಾವೆ 2 ವರ್ಷ 1 ತಿಂಗಳು ಆಯ್ನಿ 2 ವರ್ಷ ಮತ್ತು 1 ತಿಂಗಳು ಐಂಜನ ಹೈಡುಲ್ಲೇರು ಮಾರ ಆಗ್ಲು ಪಾತೇರ್ನಕ್ಕೆ ಏನೊಂದುಲ್ಲೇರ ಅಂದು ಕಮೆಂಟ್ ಮಲ್ಪುಜೇರು ಲೈಕ್ ಕೊಡ್ತೇರ ಕಡೆ ಬೂರ್ದು ಓಕೆ ಅಣ್ಣ ಬಂದುಲ್ಲೇರು ನಿಗ್ಲಾಲ್ಪ ಬರ್ಸಜ್ಜೆ ಪ್ರತೀಕ್ಷಕ್ಕ ನಂಚಿ ಬರ್ಸ ಉಂಡೆ ಲೈಕ್ ಬೂರ್ ನೆಂಚವು ಇತ್ತೆಜ್ಜಿ ಬರ್ಸಾಗೆ ಇತ್ತ ಇಂಚಿ ಬರ್ತನು ಮಾರೆ ಕಡಿಮೆ ಅಂತೆ ಇದಕ್ಕೆ ಏನುಂಡ ಸೌಂಡು ನೆಟ್ವರ್ಕ್ ಲಿಕ್ಕಿದ್ದೆ ಹೋದ ಇನ್ನು ಮಾರೆ ನೆಟ್ವರ್ಕ್ ಸಮಸ್ಯೆ ಕಪ್ಪೆಲೆ ರಂಚದವು ಕಪ್ಪೆಲೆನ ಕಿರಿಕಿರಿಗೆ ಅನ್ನ ಇದೇ ಇಲ್ಲ ತಿಂಗಳು ಕಪ್ಪೆಲೆನ ಸಭೆ ಒಂದುಂಡು ಇಲ್ಲ ಊರ ಇದು ನೆಟ್ವರ್ಕ್ ಚೂರ್ಲ ದಿಕ್ಕಿದ್ದು ಆ ಮ್ಯೂಸಿಕ್ ಬಾರ್ದನಂತ ಮಾರೆ ಕಪ್ಪೆ ಮ್ಯೂಸಿಕ್ ಮತ್ತೆ ಏತ ಮೊಬೈಲ್ ಇಜ್ಜ ನಿಂಕ್ಲಂತ ಕಪ್ಪೆಲ ರೆದ್ದಿಲಕ ನಿಂಕ್ಲಂತ ಜೋರು ಕಪ್ಪೆಲೆ ಯಾರುಲ್ಲಾರು ಪಾತಿರ್ಲಿ ಬನ್ನಿ ಬನ್ನಿ ಗೈಸ್ ಮಾತಾಡಿ ಯಾರಿದ್ದೀರಾ ಐಡಲಿ 3 ಮಂದಿ ಇದ್ದೀರಾ ಪಾತಿರ್ಲಿ ಕಮೆಂಟ್ ಮಾಡಿ ಬಲೆ ಕತೆ ಧೃತಿಯಾಕ ಪೋಯರು ಮಾರೆ ಧೃತಿಯಾಕ ಪನಂದೆ ಪೋಯರು ಪನಂದೆ ಪದುರಾಡಾರು పోయిరాండారు ఇల్లేరా ప్రతీక్ష కలెజ్జేరా అంది మనింపు చేరు జరువరు ఉల్లేరు పాతేరు జరు కోపనందు
ಬಲೆ ಗೈಸ್ ಪಾತಿರ್ಲಿ ಮಾತಾಡಿ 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 ಹೋಗಿ. ಅಕ್ಲ ಹೋಯ್ರಿ ಇರು ಮಾತಾಡಿ ಮಾತಾಡಿ ಹೋಗಿ ಯಾವುದೇ ಪ್ರತೀಕ್ಷಾ ಕಲ್ಪೋಯಾರ ದಾದಾಗ ಎಸ್ಕೊತಿರ್ಲಿ ಪಾತಿರ್ಲಿ ಅಗ್ಲು ಪೂರ ಕೋರಿದ ಅಗ್ಲು ಪೂರ ಬೇಗ ಬೇಗ ಹೊತ್ತು ಫೋನ್ ದುಲ್ಲೇರು ಸ್ವಲ್ಪ ಅನ್ನು ಮಾರೆ ಒಕ್ಕ ಕೋರಿ ಮುಗ್ಗಿನೊಂದು ಬಲ್ಪನೆ ನಂದು ನಾನು ಏರಾಗಿಟ್ಟು ಮುಗಿನ ಗಟ್ಟೆಲ್ಲ ಕೋರಿ ಗಡ್ಡಿನಾಗೆ ಕೋರಿ ಅಂತ ಅಡ್ಜನಕ್ಕೆ ನಾನು ನೆಕ್ಸ್ಟ್ ಬಸ್ನಾಗ ಎಲ್ಲ ಕೋರಿ ಏರು ಗೊತ್ತಿ ನಾನು ನೆಕ್ಸ್ಟ್ ಏರು ಬರ್ತೀರಿ ಏನು ಗೊತ್ತಿತ್ತು ಜಾಯ್ನ್ ಆಗ್ತೀರಿ ನೀವು ಯಾರಿದ್ದೀರಾ? ಬಲೆ ಪಾತಿರ 6 ಜನ ಐಡಲ್ಲಿದ್ದೀರಿ. ಕೋರಿದಾಗಲು ಪೂರ ಪೋಯರು ಮಾರು ಮನಸ್ಸು ಹಾಕಿಲ್ಲ ಗೊತ್ತಿಲ್ಲ ಕೋರಿ ಹತ್ತ 6 ಜನ ಇದ್ದೀರಾ? ಕಮೆಂಟ್ ಮಾಡಿ. 6 ಮಂದಿ ಇದ್ದೀರಾ? ಬನ್ನಿ ಗೈಸ್ ಬನ್ನಿ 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 ಕಮೆಂಟ್ ಮಾಡಿ, ಲೈಕ್ ಕೊಡಿ. ನಮ್ಗೆ ಲೈಕ್ ಸಪೋರ್ಟ್ ಮಾಡಿ. ಸಪೋರ್ಟ್ ಮಾಡ್ಲಿಂಗ್ಲಿ ಬಲೆ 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 ಅಣ್ಣನಕ್ಕೆ ಬಲೆ ಅಕ್ಕನಕ್ಲ ಬಲೆ ಏರುಲ್ಲರು ಬಡ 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 ಊಟ ದಕ್ಕೊಂಡಿಲ್ಲ ಗನ ಗನ ಅವನು ಅಲ್ಲಿ ಪಾಟು ಏರ್ಲಿದ್ದಾರಾ? ಇಲ್ಲೇರು ಐದು 2 ಜನ ಅಲ್ಲೇರು ಓಪನ್ ಅಂದಾಗ ಬರೋನಿದ್ದೀರಿ ಲೈಕ್ ಕೊರ್ಜಾನಂಜಿ ಲೈಕ್ ಕೊರ್ಲೇವಾ ಲೈಕ್ ಬರ್ತದೆ. 4 ಜನ ಐಡುಲ್ಲಾರು ನೀರಾ ಬರ್ಪಿರಿತ್ತು ಎಲ್ಲರೂ ಗೊತ್ತಾವನಿದ್ದಂಗ್ಲಿ ಕಮೆಂಟ್ ಮಾಡಿ ಮಾತಾಡಿ, ಕಮೆಂಟ್ ಮಾಡಿ ಮಾತಾಡಿ, ಲೈಕ್ ಮಾಡಿ. ಇದೊಂದು ಕಾರ್ಲಾಡಿದೆ ಸಂತೆಲಿ ಮರದಿಲ್ಲ ಕಾಪಿನ ಬಲೆ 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 നല്ല ಕಾಪಿ ಬಲೆ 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 ಪಾತಿರ್ಲಿ ಹತ್ತಿರ ಕಸ ಕಮೆಂಟ್ ಮಾಡ್ಲಿ. 5 ಜನ ಇದ್ದೀರಾ ಐಡಲ್ಲಿ? ಪಾತಿರಿ ನನ್ನ ಯಾಕಂದಕ್ಕೆ ಪಾತಿರಿ వచ్చినాను ಎಕಡೆನ ಮಾತಾಡಿದೆ ಎಕಡೆ ಚೂರು ಮಿಸ್ ಆಣ ಮಾರ ಅದಕ್ಕೆ ಅಲ್ಪ ಲೈವ್ ಹೋದೆ ಯಾರಿದ್ದೀರಾ ಲೈವಲ್ಲಿ? ಅವಜಿ ಕರೆಕ್ಟ್ ನೆನಪು ಕಮೆಂಟ್ ಮಾಡಿ, ಮಾತಾಡಿ, ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ. ಬನ್ನಿ ಐಡಿ ಡಿಪ್ಪೊಚ್ಚಪ್ಪ 4 ಜನ ಐಡಿಡಿಲ್ಲಾರು ಒಂಜಿ ಲೈಕ್ ಕೊರ್ಲಿ ಓಕೆನಾ ಗೈಸ್? ಲೈಕ್ ಕೊಡಿ, ಮಾತಾಡಿ, ಯಾರಿದ್ದೀರಾ ಐಡಿಯಲ್ಲಿ ಇರಬೇಡಿ. ಬನ್ನಿ ಎದುರು ಬನ್ನಿ, ಎದುರು ಬನ್ನಿ. ಹಾಂ ಸಭೆಗೆ ಬಲ್ಲಿ ಪಾತಿರ್ಗ ದುಂಬಲೆ ದುಂಬಲೆ ಹಾಂ ದುಂಬತ್ತು ಪಾತಿರ್ಲಿ ದುಂಬಲೆ ದುಂಬಲೆ ಪೀರಿಯಡ್ ಇತ್ತಲ್ಲ ಪಾತಿರ್ಲ ಕಾಪುಜಿ ಮುಂದೆ ಹೋಗಿ ಮುಂದೆ ಹೋಗಿ ಮುಂದೆ ಬನ್ನಿ ಮುಂದೆ ಬನ್ನಿ ಗೈಸ್ ಮಾತಾಡಿ ಏರೋ ಅಂತಂದಿದ್ದೀರಿ ಅದಕ್ಕೆ ಬಿ ಕೊರಂದಿಲ್ಲೇರು ಹೆಂಚಿನ ಬಗುಲ್ ಬಂದು ಬಗುಲ್ ಟ್ರೈನ್ ನಾಯ 4 ಜನ ಉಳ್ಳಾರು ಮಾರ್ರೆ 4 ಜನ 2 ಜನ ಅಲ್ಲ ಪಾತಿರ್ಲಿ ಓ ದೇವರೇ ಪಾತಿರ್ಲಿ ಏರುಲ್ಲ ರೀ ಹೂ ಗೈಸ್ ಬಲಿ ಚಿಕನ್ದಾಗ 2 ಜನ ಇದ್ದೀರು. ನಾನು ಏರ್ಲತ್ತ ಕೂಡ ಚಿಕನ್ದಾಗ ಬರ್ತಾರೆ ಅಂದು ದ್ವಿತೀಯ ಕಾಲೇಜರು ಪ್ರತಿಯ ಕಾಲೇಜರು ಗೈಸ್ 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 ಪಾತಿರ್ಲಿ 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 6 ಜನ ಇದ್ದೀರಾ? ಕಮೆಂಟ್ ಮಾಡಿ, ಲೈಕ್ ಮಾಡಿ, ನಮಗೂ ಸಪೋರ್ಟ್ ಮಾಡಿ. ಪಾತಿರ್ಲಿ ಏರುಲ್ಲಾರು
ಇದೆಲ್ಲ ಇಚ್ಚಾರಾ ಉಲ್ಲಾರಿ ಉಳ್ಳೇರು ಉಳ್ಳಾರೆ ಉಳ್ಳೇರು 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 ಎರಡಂಜಿ ಕಮೆಂಟ್ ಮಾಡಲಿ. ಯಾವ್ದು ಬೆಲೆ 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 ಸಬೇಕ್ ಬೆಲೆ ಪಾತಿರ್ಲಿ ದುಂಬಲೆ ದುಂಬಲೆ ಮುಂದೆ ಬನ್ನಿ, ಮಾತಾಡಿ, ಕಮೆಂಟ್ ಮಾಡಿ. ಬಟ್ಟಿ ಬಟ್ಟಿ ಡನ್. ఏరున్నారు ఏర్లేరు హైడెడ్ లేరు పాతేరు చేరు ಎರಡು ಜನ ಐಡಲ್ ಇದ್ದೀರಾ? ಕಮೆಂಟ್ ಮಾಡಿ. ನಾಲ್ಕು ಜನ ಐಡಲ್ಲರತ್ತೆ ಕಮೆಂಟ್ ಮಲ್ಪ್ಲೆ. ಹಲೋ ಅವಿಸ್ ಅಕ್ಷತ್ ಅಕ್ಕ ಬತ್ತೇರು ಹಾಯ್ ಪನಂದುಲ್ಲೇರು ವಾಣಿಶ್ರೀ ಅಕ್ಕ ಬತ್ತೇರು ಹಾಯ್ ಎಂಚಲ್ಲರ್ಗೆ ಏನಂದುಲ್ಲೇರು ಎಂಕ್ಲು ಹುಷಾರಿಲ್ಲಾಯ್ ಎಂಕ್ಲು ಪೂರ ಎಂಚಲ್ಲಾರು ಬಸ್ ಉಂಡೆ ನಿಕ್ನೂರು
ಅಕ್ಷತ್ ಅಕ್ಕನ ಚಾನೆಲ್ ಉಂಡು, ವಾಣಿಶ್ರೀ ಅಕ್ಕನ ಚಾನೆಲ್ ಉಂಡತೆ. ವಾಣಿಶ್ರೀ ಅಕ್ಕನ ಚಾನೆಲ್ ಉಂಡಾ? ಅಕ್ಷತ್ ಅಕ್ಕ ಬ್ಲೂ ಕೊರಡ, ವಾಣಿಶ್ರೀ ಅಕ್ಕನ ಚಾನೆಲ್ ಇಜ್ಜೆ ಒಂದು ಮಾತ್ರ ಪಾಡು DP. ವಾಣಿ ಅಕ್ಕ ಒಣಸಂಡೆ ಅಕ್ಷತ್ ಅಕ್ಕ ಉಲ್ಲಾರ ಹುಷಾರುಲ್ಲ ಒಣಸಂಡೆ ವಾಣಿ ಅಕ್ಕ. ದಾದೆ ಕಜಿಪು ಇರೆಗ್ಲ ಕೋರಿ 2 ಜನ ಬರ್ತೀರ, 2 ಜನಕ್ಕೂ ಕೋರಿಗೆ ಅದು ಕೋರಿ ಬಂಡದ್ದು ಪೋದ ಅಂಡ್ ಮಾರೆ ಅಪರಪ ಮೆಸೇಜ್ ಮಾಡಿ ಕಮೆಂಟ್ ಮಾಡಿ ಪೋದ ಇಜ್ಜಿ ಒನಸ್ ಲೇಟ್ಗೆ ಯಾರನ ಒನಸ್ ಲೇಟ್ಗೆ ಬೇಗ ಒನಸ್ ಮಲ್ಪಿಜೇರಿಗೆ. ಅಕ್ಷತಕ್ಕ ಉಲ್ಲಾರ ವಾಣಿ ಅಕ್ಕ ದಾದೆ ಕಜಿಪ್ಪು ಲೈಕ್ ಕೊಜ್ಜರು ಲೈಕ್ ಕೊರ್ಲಕ್ಕ ಅವೇ ಲೈಕ್ ಕೊರ್ಲೆ ಬರ್ಸನೆ ಬರ್ಸ ಇಂಚಿ ಬನಂದುಲ್ಲೇರು ಇಂಚಿ ಬರ್ಸನೆ ಇಂಚಿತ್ತೆ ಬತ್ತು ಪೋಂಡು ಅಲ್ಪ ಜೋರುಂಡೆ ಬರ್ಸ ದಾದೆಕ್ಕ ಕಜಿಪ್ಪು ಜೋಕುಪುರ ದಾನ್ವೇರು ಹಾ ಪನಂದುಲ್ಲೇರು ಬರ್ಸ ಜೋರುಂಡು ಎಂಚಿ ಎಂಚಿ ಬರ್ಸ ಇತ್ತು ನೀನಿ ಅಂತ ಕಡಿಮೆ ಮುರನೆಡ್ದು ಪೂರ ಕಡಿಮೆ. ಇಲ್ಲ ಕೈಪು ಕಜ್ಪು ಬಂಡೇರ ತುಲ ದಾದು ತುಲ ಕೈಪು ಗಾರೆ ಗಾರೆ ಕಜ್ಪು ಮೀನು ಹಾ ಮೀನತ್ತ ಕೋರಿ ಮೀನು ಬಂದಿಲ್ಲ ಮಾರೆ ಫುಲ್ ನಾನ್ ವೆಜ್. ಮೆಂಬರ್ ಇವು ಬರ್ತೀರಾ ಆಯ್ ಬಂದಲ್ಲೇ ರಾಯ್ ನಾಯಿ ಬಂದು ಮೆಂಬರ್ ಇವು ಕುದುರೆ ನಾರ್ನ ಎಂಚಲ್ಲರು ಅನಿಲ್ ಅಂದು ಕುದಾರ ಎಂಚಲ್ಲರು ವನಸಾಂಡಿ ದಾದೆ ಕಜಿಪ್ಪು ಬಸ್ಸು ಎಂಕ್ಲ ಹುಷಾರಿಲ್ಲ ಬ್ರದರ್ ಪನ್ನೊಂದುಲ್ಲೇರು ಅವ್ರು ಕೋಡೆಲ್ಲ ಬತ್ತಿತ್ತೇರು ಕೋಡೆ ಬತ್ತದು ಹಾಯಿ ಪಂಡದು ಪೋತುನಾರ್ನ ಪತ್ಯನೆ ಇಜ್ಜಿ ರಿಪ್ಲೈಗೆ ವಾಣಿ ಅಕ್ಕ ಉಲ್ಲಾರ ಅಕ್ಷತಕ್ಕ ಉಲ್ಲರೇ ಒನಸ್ ಲೇಟ್ ಪನೊಂದುಲ್ಲೆ ಯಾನು ಹಾಯ್ ಪಂಡದು ಲೈಕ್ ಕೊರ್ದು ಪೋಪುನ ಅಂದೆ ಹಾಯ್ ಪಂಡದು ಲೈಕ್ ಕೊರ್ದು ಪೋಪುನಾನೆ ಇನ್ನ ಚಾನೆಲ್ ಉಂಡೆ ಅಂಚ ಮಾತೆರೆಗ್ಲ ಸಪೋರ್ಟ್ ಮಲ್ತೊಂದು ಪೋಪುನ ಮಸ್ತ್ ಥ್ಯಾಂಕ್ಸ್ ಅವೇ ಚಾನೆಲ್ ಉಂಡತೆ ಇದೊಂದು ವಿಡಿಯೋಗೆ ಒಂಜಿ ಕಮೆಂಟ್ ಮಲ್ಪ್ಲೆ ಏನ ಪುದರ್ ಅನಿಲ್ ಅತ್ತೆ ಅನಿಲ್ ಅಣ್ಣ ಉಂಡಾಂಡ ಯಾನ್ ಲೈವ್ ಪೂರ ಪೋಪುಜಿ ಓಪನ್ ಮಾಡ್ತದ್ದು ದೀತನ ಲೈವ್ ಮಲ್ಪುಜಾರ ಅಂದಿಗೆ ಯಾರು ನಂಬುದಾರ ಅನಿಲ್ ವಿಡಿಯೋ ಒಂದು ಕಮೆಂಟ್ ಮಾಡಿ ಚಾನಲ್ ಸಿಕ್ಕಿದೆ ಚಾನಲ್
ನಾನಿಲ್ಲ ನಾ ವೀಡಿಯೋ ಒಂದು ಕಮೆಂಟ್ ಮಾಡಲಿ ನನ್ನ ಚಾನಲ್ ತಿಕ್ಕೊಳಪ್ಪಗ ಇರೇ ಗಿಫ್ಟ್ ಕೊಡ್ತಿಕ್ಕೊಡು ಆಲ್ರೆಡಿ ಆಯ್ತಾ ಏರ್ನ ಲೈವ್ ಏರ್ನ ಚಾನಲ್ ತಿಕ್ಕುದುಂಡು நேரில் போயிடறாந்து வாணி அக்கெல்லாம் போயிரு அந்த அக்ஷத் அக்கெல்லாம் போயிரு దూర పోయారని ಗೊತ್ತುಂಟು ಅನಿಲ್ ಅಣ್ಣ ಉಳ್ಳಾರಾ ಅನಿಲ್ ಅಣ್ಣ ಎಲ್ಲ ದೂರನ పోయాರ ಅಂದು 4 ಜನ ಉಳ್ಳೇರು 5 ಉಳ್ಳೇರು ಕಮೆಂಟ್ ಮಾಡಲಿ 2 ಜನ ಇದ್ದೀರಾ ಕಮೆಂಟ್ ಮಾಡಿ ಮಾತಾಡಿ ಕಮೆಂಟ್ ಮಾಡಿ ಮುಂದೆ ಬನ್ನಿ ಮಾತಾಡಿ ಅನಿಲ್ ಅಣ್ಣ ಉಳ್ಳಾರೆ 2 ಜನ ಉಳ್ಳೇರು 5 ಉಳ್ಳೇರು ವಾಣಿ ಅಕ್ಕ ಉಳ್ಳೇರಲ್ಲ ಬತ್ತೇರತ್ತ ವನಸ ಅಂಡೆ ದಾದಾ ಸ್ಪೆಷಲ್ ಕೇನಂದುಳ್ಳೇರು ವನಸ ಆತುಜಿ ಅಲ್ಲರ್ತೆ ವನಸ ಮಲ್ತಂದುಲ್ಲೋಲ್ ಮಾರ್ರೆ ಅದೇ ತಿನ್ಪುನೇ ಬೇಲೆ ಇರ್ನ ವನಸ ಅಂಡ ವಾಣಿ ಅಕ್ಕ ಇರೇ ದಾದಾ ಸ್ಪೆಷಲ್ ಮೀನು ಪಂಡೇರತ್ತ ಛೇ ಪಂಡೇರು ಮಾರ್ರೆ ಅರಿತು ಜರತ್ತ ಒಂಚೂರು ನೆನಪು ಇದ್ದವು ಅರೋಣಸ್ ಮಲ್ತು ಜೇರ್ಗೆ ಇರ್ನ ಲೇಟ್ ಬನ್ನಿ ಅತ್ತ ನಸ್ ಎಂಗ್ಲ ಬೇಗ ಅವನಾಸೆನ್ನ ಲೇಟ್ ಪಕ್ಕ ಪೂರ ಬೇಗ ಓ ಇವತ್ತು ಆತು ಲೇಟ್ ಅವನಾಸಿರ್ನ 10:30 ಆತು ಲೇಟ್ ಯಾನ್ 10:30 ಮುಟ್ಟೆ ಎತ್ತೇನೆ 2 ಸಲ ಅವನಾಸವೆನ್ನ ಆತು ಲೇಟ್ ಅಂಡ ಇದು ಬಡ ಪೂಜೆ ಮಾರೆ ಆತು ಲೇಟ್ ಇನಿ ಮೀನ್ ಆತ ಬೇಗ ಉಳ್ಳಿ ಪನ್ನಿ ಅತ್ತ ಇನಿ ಬೇಗ ಅವನಾಸ ಮಲ್ಪಲೆ ಅವನಿ ಅಕ್ಕ ಮೀನುಂಡು ಬೊಕ್ಕ ಮೀನು ಮುಗಿತೆ ಎರಡ ಮಾರ ಇರೆ ಲಾಸ್ಟ್ ಬೊಕ್ಕ ಮೀನು ಇಪ್ಪಾನು ಇರೆ ಖಾಲಿ ಸಾರು ಮಾತ್ರ ಇಪ್ಪು ಅಭ್ಯಾಸ ಆತನಿಗೆ ಮಾರ್ರೆ ಅಭ್ಯಾಸ ನನಗೆ 10:30 ಮುಟ್ಟ ಕುಲ್ಲರಾಜನ చెప్పుకోదు అప్పుడు ఏనైతే ಹೊರ ఉండార అందు నన్ను కూడా ఉన్న 10:30 ఇప్పుడు ಮಾತೆಲ್ಲ ಒಟ್ಟಿಗೆ ಅನ್ಪುನಿಗೆ ಅವಲಿ ಮಾರೆ ಎಂಕ್ಲು ಪೂರ ಅಂಚಾತಿ ಏರು ಬೇಗ ಉನಾಸ ಎಣ್ಣನೆ ಲಾಸ್ಟ್ ಉನಾಸ ಎಂಕ್ಲು ಪೂರ ಒಟ್ಟಿಗೆನಾ ಆತ್ ಮಾತೆಲ್ಲ ಆತ್ ಬರ್ತು ಕುಲ್ಲು ಬೇರೋ ಮಾರೆ ಅವಲಿ ಮಾರೆ ಯಾನ್ಮೇಲೆ ಮೀನು ಅಂಡ 2 ಸರಿ ಉನಾಸ ಆತು ಈತು ಹೊರ್ತು ಇತ್ತೆ ಏರ್ ಮಾತ್ ಕಡಿಮೆ ಆತ ಕೆಲ ಕೊಡು ಮಾತೆಲ್ಲ ಒಟ್ಟು ಗುಂಪೆರ ಕೆಲ ಕೊಡು ಉಂಪೆರ ಅನಿಲನ್ನೇ போதான ಅರ್ ಬತ್ತು ಮಾತ್ರ ಲೈವ್ ಜಾಯಿನ್ ಸಪೋರ್ಟ್ ಕೊನ್ ಪೋಪ್ನೆಗೆ ಅರಿತೆ ಓಡೆ ಪೋತೆ ಇರಂದು ಗೊತ್ತಿದ್ದಿ ಇತ್ತೆಡೆಂಕ್ ನೆರವೇರು
ದಾದ ಪಾತೆರ್ ಬೇರು ಆನೆಕ್ಕ ಉಲ್ಲಾರ ಅಕ್ಷತಕ್ಕಲ್ಲ ಒಂಜಿ ಹಾಯಿ ಪಂಡದ್ ಪೋಯಿನಿ ಮಾರೆ ಆನೆಕ್ಕ ಉಲ್ಲೇರ್ಗೆ ಯಾರು ಕೆಬಿ ಕೊರೊಂದಿತ್ತೇರು ದಾದ ಪಾತೆರ್ ಬೇರು ಇಲ್ಲ ಉಲ್ಲೆ ಬನಂದುಲ್ಲೇರು ಪತ್ತರ ಮುಟ್ಟ ಕುಲ್ಲೋಡೆ ಮಾರೆ ಒನಸ್ ಮಲ್ಪ ಅಂದೆ ಗೀತನಕ್ಕೆ ಮಂಜನಕ್ಕ ಪಕ್ಕಂತ ಜನ ಬೊಕ ವಾಣಿ ಅಕ್ಕ ಕಮೆಂಟ್ ಮಾಡ್ಲೆ ವಿಶೇಷ ಪೂರ ಪನ್ಲೆ ದಾದಂಡು ಮೀನ ಮೀನನ್ ತಿಂದರೆ ಮೀನ್ ಕಟ್ಕೊಂಡಿದ್ದಾರೆ ಏನ ಮೀನ ಗೊತ್ತಿದ್ದಿ ಯಾರುಲ್ಲಾರು ನಾಲ್ಕು ಜನ ಮಾರೆ ಮುಲ್ಪ ನೆಟ್ವರ್ಕ್ಲ ಸರಿ ತಿಕ್ಕುಜಿ ಬನಂದುಲ್ಲೇರು ವಾಣಿ ಅಕ್ಕ ಅಂದೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಎಂಕ್ಲೇಲ ನೆಟ್ವರ್ಕ್ ಕಡಿಮೆ ಇತ್ತೆಂಚ ದಾದನ ಉಂಡು ಮುಲ್ಪ ಮೇರ್ ಬತ್ತೇರು ಸಿಂಪಲ್ ಬಾಯ್ ಸುಬಗೆ ಬತ್ತೇಗೆ ಅಲ್ತ ಪನ್ನಿ ವಾಣಿ ಅಕ್ಕ ಅಡ್ಡ ಬೂರಿಯ ಪನಂದುಲ್ಲೇರಲ್ಲಿ ಸಿಂಪಲ್ ಬಾಯ್ ಮುಲ್ಲ ನೆಟ್ವರ್ಕ್ ಅತ್ ಕರೆಕ್ಟ್ ಇಜ್ಜಿ ಲೈಕ್ ಕೊರಿಯ ಓಕೆ ಓಕೆ ಎಲ್ತಪ್ಪನ್ನ ಥ್ಯಾಂಕ್ಸ್ ವಿಡಿಯೋ ಪೂರ తీయన్ ಬೊಕ ಎಂಚೊಲ್ಲಾರು ಸಿಂಪಲ್ ಅನ್ನೆ ಎಂಚೊಲ್ಲಾರು ಒನಸ್ ಮಲ್ತಾರ ಸಿಂಪಲ್ ಅನ್ನೆ ಬತ್ತೇರು ಲೈಕ್ ಕೊರಿಯರ್ಗೆ ದಾದಾ ಮಲ್ತಾರ ಕಜಿಪ್ಪು ಕೆಂಬಡೆ ಇರೇದಾದೆ ಕಜಿಪ್ಪು ಗ್ಯಾಸ್ ಕನ್ನತ್ತಾರ ನಮ್ರನ್ನ ಗ್ಯಾಸ್ ಮುಗಿದನತ್ತ ಪರೋಟ ತಿಂದು ಬತ್ತನತ್ತ ಸಿಂಪಲ್ ಅನ್ನ ಏರ್ಲ ಇಜ್ಜೇರು ಮಾರ್ರೆ ಬತ್ತೇರು ಪೋಯೇರು ಪೂರಾ ವಿಸಿಟ್ ಉಳ್ಳೇರು ವಾಣಿ ಅಕ್ಕ ಇತ್ತ ಉಂಟು ಪಾತ್ರ ನಿಂತಾರೆ ಏರು ಬರ್ನಾಗ ಆರ್ಲ ಇಜ್ಜೇರು ಯಾನ್ ಸೌಖ್ಯ ವನ ಸಾತಿಜಿ ಕೊಡೆ ಬಿಸಿ ಇತ್ತೇರ ಲೆತ್ತ ಕೂಬಾಡಿ ಮಾಡಿ ಪೋಯಕ್ಕ ಕೊಡ್ಡಾಯ ಮಾರೆ ಭಯಂಕರ ಮಾರೆ ಇಲ್ಲಾಗ ಬೈದೆ ಅಂದ ಮಿಸ್ಸಸ್ ನೆರ್ಪೇರಿ ರೇ ತುಲೆ ಬಾಲೆ ಪೂರ ಎಂಚಲ್ಲೇರು ಬಾಲೆ ಮಿಸ್ಸಸ್ ಪೂರ ಎಂಚಲ್ಲೇರು ಇಲ್ಲ ಬೋಪುಜಿ ಅಂತನತ್ತ ನೀ ಪೋಯಾರ ಇಲ್ಲಾಗ ಅಂಜಂಡಿ ಇರ್ಲ ಜಾಸ್ತಿ ಹೊರ ತಿಪ್ಪಾಯಾರಿ ಇಲ್ಲಾಗ ಹೋತನತ್ತ ದಾಲ ಪಾತೆರ ಯಾರು ಮಕ್ಕರು ಮಲ್ಪಯಾರಿ ಮೆಸೇಜ್ ಆಯ್ತು ಕಮೆಂಟ್ ಮಾಡಂತ ಬರ್ಸಂಡೆ ಕುಡ್ಲಾಡು ಬೇಲೆ ಕಮ್ಮಿ ಇಲ್ಲಾಗ ಬತ್ತೆ ಬೇಲೆ ಕಮ್ಮಿ ಇರು ಬೇಲೆ ಇಪ್ಪುಂಡೆ ಇಜ್ಜಿಂದೆ ಗೊತ್ತಾಬುಜಿ ಬೇಲೆ ಉಂಡು ಬಂಡಾರ ಒಂಜಿ ವಾರ ಬೇಲೆ ಎತ್ತಿ ಅನ್ಪಾರು ಇತ್ತ ಬೇಲೆ ಕಮ್ಮಿ ಬಂಡರು ಎಲ್ಲ ಕೆಂಡ ಬೇಲೆ ಉಂಡು ಅನ್ಪಾರು ಭಯಂಕರ ಮಾರ್ರೆ ಮೊಬೈಲ್ ಜಾಸ್ತಿ ಮಗ ಟೈಪ್ ಉಂಡುಗೆ ಇಲ್ಲಾಗ ಪಂಡ ಮಗ ಟೈಪ್ ಮೊಬೈಲ್ ಇಂಚ ಇನಿಪೋಯಿನ ಇಲ್ಲಾಗ ಕೊಡೆ ಹೋಗ್ತಾರ
ಅವ್ರು ಕೊಡ ಬತ್ತಾರನ್ನು ಕೊಡ್ತಿದ್ದಿದ್ದಕ್ಕೆ ಅದಕ್ಕೆ ಎನ್ನ ಒಟ್ರಾಸಿ ಬೇಲೆಗೆ ಇತ್ತೆ ಪೂರ ಒಟ್ರಾಸಿ ಆತು ಎಂಕಲ ಲಂಚನೆ ಎಂಕ್ಲೆ ಬೇಲೆನೆ ಹೆಜ್ಜಿ ಮಾರ್ರೆ ಬೇಲೆದ ಪಂಡದ ಪ್ರಯೋಜನ ಹೆಜ್ಜಿ ಇರ್ನ ಒಟ್ರಾಸಿ ಬೇಲೆ ಅಂಡಲ್ಲ ಉಂಡು ಎಂಕ್ಲೆ ಒಟ್ರಾಸಿ ಬೇಲೆ ಹೆಜ್ಜಿ ಎಂಕ್ಲೆ ಒಂದೇ ಬೇಲೆ ಇಲ್ಲ ಆಡ್ಕೊಳ್ಳ ನಾನು ಮಾರ್ರೆ ಈ ಸರ್ತಿದೆಲ್ಲ ಕೇಪಲ ಆಗ್ತದೆ ಅಂದು ಆಲ ವಾಣಿ ಅಕ್ಕ ಬತ್ತೇರು ಬರ್ಸ ಆತೆಗೆ ಬಾರಿ ಬರ್ಸ ಮುರಂದಾತ್ ಬರ್ಸ ಇಜ್ಜಿ ಕಡಿಮೆ ಎಂತ ಕಡಿಮೆ ಉಂಡು ಈ ಬರ್ಸದ ಗಮ್ಮತ್ತು ನೆಟ್ವರ್ಕ್ ದಿಕ್ಕುಜ್ಜಿ ಕರೆಕ್ಟ್ ಆಗಿ ಬಾರಿ ಬಂಗ ಅದು ಅನಿಲನ್ನೇ ಬತ್ತೇರು ಹಾಯ್ ಬ್ರೋಗೆ ಹಾಯ್ ಹಾಯ್ ನಾರು ದೂರ ನಾ ಹೋದ್ ಬತ್ತೇರು ದೂರ ಪೇರ ಅನಿಲನ್ನ ಓಕೆ ಬನೊಂದುಲ್ಲೇರು ಅದು ಕೂಡ ದೂರ ದೂರನ ಪಾರುಂಡಾರೆಗಿತ್ತೆ ಬಿದಾಡಿಯರ ಓಕೆ ಅಂಡ ರೀತಿ ಬಾಯಿ ಬನ್ ಪೇರುದುಲ್ಲೆ ನಿಕ್ಲೇನ ವಾಯ್ಸ್ ಸೂಪರ್ ಬನೊಂದುಲ್ಲೇರು ವಾಣಿ ಅಕ್ಕ ಅಂದೇ ಸೂಪರ್ ಉಂಡ ಎಂಚಿನ ಮಾರೆ ಒಟ್ಟಾರೆ ಬಾಯಿ ಬಾತನ ಬಾತೇರು ನೋಡು ಇರು ಸೂಪರ್ ಬನ್ಪಡ್ದು ಅದನ್ನ ಗೊತ್ತಾಗ ಬಾಯಿ ಬಾತ್ನ ಅಂಚತ್ತಿ ಒಂಜಿ ಪನ್ನಿ ಅನ್ ಪಾತೇರ್ನೆ ಅತ್ತಿ ಬಾಯಿಗೆ ಬತ್ತನ ಅಲ್ಪ ನಂದಿಜ್ಜಿ ಈರ್ನ 8 ಗಂಟೆಗೆ ಲೈವ್ ಪನೊಂದುಲ್ಲೇರು ಟೈಮ್ ಒಂದಿಜ್ಜಿ ಅನಿಲನ್ನ 7 ಗಂಟೆ ಬರ್ತೇನೆ ಎಂಕು ಲೈ ಮಲ್ಪು ಅಂದ್ಲ ಪನ್ರೆಜ್ಜಿ ಮಲ್ಪು ಜನ್ಲ ಪನ್ರೆಜ್ಜಿ ಜಾಸ್ತಿ ಬತ್ತಂಡ ಎಂಕುಲಂತೆ ಒಟ್ರಾಸಿ ಆರು ಮೇರು ಬಂಡೇರು ಏರು ಸಿಂಪಲ್ ಬಾಯ್ ಪಂಡೇರು ಆರ್ನ ಒಟ್ರಾಸಿ ಬೇಲೆ ಎಂಕುಲಂಚೆ ಒಟ್ರಾಸಿ ಲೈವ್ ವಾ ಪೊರ್ತು ಗುಲ್ಲ ವಾ ಪೊರ್ತು ಗಿಜ್ಜ ಇತ್ತಂಡ ಇಪ್ಪ ಅಂಚಪುರ ಒಟ್ರಾಸಿ ಲೈವ್ ಬಸ್ ಬತ್ತನೆ ನೆಟ್ವರ್ಕ್ ಸಮಸ್ಯೆ ಗಾಡಿ ಅಂತ ನೆಟ್ವರ್ಕ್ ಇಜ್ಜಿ ಕುಚ್ಚಿ ಪತ್ತೊಂದು ಜಾಳ ಬದುಕ್ಲೋ ನೋಡು ಜಾಳಿಜ್ಜ ಕುಂದಿನ ಜಾಲಿದೆ ದೂರ போயிரு ಸಿಂಪಲ್ ಅನ್ನೇ പോയറ നില്ലടുലേര ജത്ത അനേതന്നെ ഉള്ളാരാ അല്ല പോയറാന്ന് മാറെ ലൈവ് 8 ಗಂಟೆಗೆ ಎಂದದ್ದು ಇಜ್ಜೇರಲ್ಲ ಇಲ್ಲರೇ ಕೂ ಅಣ್ಣ ವೈಷ್ಣವ ಅಕ್ಕಲ ಇಜ್ಜೇರು ಇಲ್ಲರೇ ಬ್ರೋ ಇಲ್ಲರಕ್ಕ ಅಕ್ಕ ನಗಲ ಇಜ್ಜೇರು ಅಣ್ಣ ನಗಲ ಇಜ್ಜೇರು ದೂರ పోయిರಿ ಎಂಕುರಡೆ ಜನ ಇತ್ತು ಒಂಜಿ 3 ಜನ ಉಲ್ಲೇರ ಅವ್ಳು ಮಿತ್ತುಲ್ಲೇರ ಅಗಲು ಅಗಲು ತೀರ್ತು ಬರ್ಪುಂಡು ಅಂದಾಜು ಇಜ್ಜ ತೋಜುಂಡು 2 ಜನ ವಾಣಿ ಅಕ್ಕ ಉಲ್ಲೇರಿಯ ಇಲ್ಲಲ್ಲಿ ಏರು ಮಾತ ಉಲ್ಲಾರು ಎಂಕುಲು 4 ಜನ ಅಲ್ಲ ಬಾಲೆ ಸೇರಿದು 4 ಜನ ಯಾನು ಮಿಸ್ಸಸ್ ಅಮ್ಮ ಅಮ್ಮಗೆ ಅಲ್ಲ ಯಾನು ಉಲ್ಲೆ ಬನಂದಿಲ್ಲೇರು ಸಿಂಪಲ್ ಅನ್ನೇ ಸಿಂಪಲ್ ಅನ್ನೆಲ್ಲ ಉಲ್ಲೇರು ಆರ್ನೆಲ್ಲ ಉಲ್ಲೇರು ವಾಣಿ ಅಕ್ಕನಿಲ್ಲ 8 ಜನ ಉಲ್ಲಾರಿ ವಾಣಿ ಅಕ್ಕ ಉಲ್ಲಾರ ನಿಕ್ಲೆ 8 ಜನ ಉಲ್ಲಾರು ಸಿಂಪಲ್ ಅನ್ನೇ ಉಲ್ಲೇರು ಅನಿಲ್ ಅನ್ನೇ ದೂರ ಪೋಯಾರ ಗಮ್ಮತ್ತುಂಡಗೇರ್ನೆ ಪನೊಂದುಲ್ಲೇರಲ್ಲ ವಾಣಿ ಅಕ್ಕ ಉಲ್ಲಾರೆ ವಾಣಿ ಅಕ್ಕ ಎಕಡ ಅಡ್ಡ ಬೂರಿ ಲಕ್ಕರ ಪನ್ ಪೂಜಾರ ಪನೊಂದುಲ್ಲೇರು ಅರೆನರು ಲಕ್ಕರ ಪನ್ಲೆ ಮಾರ್ರೆ ವಾಣಿ ಅಕ್ಕ ಯಾರ ಅಡ್ಡ ಬೂರ್ದೇರ್ಗೆ ಯಾರ ಒಂಜಿ ಲಕ್ಕರ ಮಲ್ಲೆ ಲಕ್ಕಲೆ ಬಂಡೆ ಆತ ಯಾವು ಬೊಕ್ಕ ಲಕ್ಕಿ ಜರಡ ಜೆಪ್ಪಡ ಹಲೋ ವಾಣಿ ಅಕ್ಕ ಉಲ್ಲೇರು ಯಾರ ಒಂಜಿ ಲಕ್ಕರ ಮಲ್ಲೆವಿ ನಮ್ಮನ ಸಿಂಪಲ್ ಬಾಯ್ನ್ ಎಂಕ್ ಪುಚ್ಚೆ ಕೊರ್ಪಾರ ಓಕೆನಂದುಲ್ಲೆ ರೀರೆ ಗೇತ್ ಪುಚ್ಚೆ ಬುಡ್ ಮಲ್ಲೆ ఇప్పుడు రెడ్డే పుచ్చే అడ్డు పుచ్చండి రెడ్డు పుచ్చేల వరక అప్పిల మగేల ಅಲೆ ವಾಣಿ ಅಕ್ಕ ಇಲ್ಲಾಡ ಪದ್ರಾಡ ಗೊಂಗೂರು ಕಪ್ಪೆ ಉಂಡುಗೆ ಸಿಂಪಲ್ ಬಾಯಿನ ಇಲ್ಲಾಡ ಬೋಡಾಕೇನು ಅಂದುಲ್ಲೇರು ಅಲ್ಲ ವಾಣಿ ಅಕ್ಕ ಲಕ್ಲೆ ಉಂಡ್ರಿ ಲಕ್ಲೆ ಸಿಂಪಲ್ ಅನ್ನ ಲಕ್ಲೆ ಗೊಂಗೂರು ಕಪ್ಪೆ ಬತ್ತಲೇ ಹೋದು ವಾಣಿ ಅಕ್ಕ ರಡ್ಲ ಬೋಜ್ಗೆ ಪುಚ್ಚೆ ಅಯ್ಯೋ ಕೊರ್ಪು ಜಕ್ಕ ಯಾನಿಕೆ ರಶ್ ಪತ್ತ ಇದ್ದು ನಕ್ಕನ ಅಳ್ತಿರ್ದು ಪುಚ್ಚೆದ ಈಗ ಎಲ್ಲಿ ಬರ್ತಾರನ
ಎಲಿ ಪತ್ತುವಾರ ಎಲಿ ಎಲಿ ಸಾಂಕುವಾರಾಗೆ ಎನ್ನಲ್ಲೇರು ಡಿಜ್ಜೆಂಗಿಲ್ಲ ಕುಚ್ಚೆಂದತ್ತ ಎಲ್ಲ ಡಿಜ್ಜಿ ಅನಿಯಾಕನಿಲ್ಲಡೆ 7 ಜನ ಒಳ್ಳೆರ್ಗೆ ಹಾಂ 7 ಜನ ಎಲ್ಲ ನಿಗ್ಲು ಒಟ್ಟಿಗೆ ನಸು ಮಲ್ಪುನ ಮಾರೆ ಅವಳಿ ಮಾತ್ರ ಸಿಂಪಲ್ ಅನ್ನೆ ಲಕ್ಕಿ ಒಂದೊಂದುಲ್ಲೇರು ಲಕ್ಕಿ ಲಕ್ಕಿ ಮಾಮಿ ಮಾಮ ಉಳ್ಳೇರ ಅಂದರೆ ಲಕ್ಕಲೇವೇ ವಾಣಿ ಅಕ್ಕನ ಓಲಿಲ್ಲ ಕಾರ್ಲಾಡನ ಒಂದೇ ವಾಣಿ ಅಕ್ಕ ಕಾರ್ಲಾಡಣ್ಣ ಕಾರ್ಲ ಬತ್ ನಮ್ ಬರ್ಪೆಂಗಿಲ್ಲ ಎಂಕ್ ಪುಚ್ಚೆ ಮಸ್ತ್ ಇಷ್ಟ ಆಗ್ಯಾರ ಈಗ ಎಂಕ್ಲ ಮಸ್ತ್ ಇಷ್ಟ ಪುಚ್ಚೆರಾಯಿ ಬಂಡ ಅಂಡು ಸಿಂಪಲ್ ಅನ್ನೆ ಎಂಕ್ಲು ಒಟ್ಟುಗು ಉಂತುಂಡ ವಾಣಿ ಅಕ್ಕ ಏರು ಏನು ಮರೆ ಏಳು ಓಟು ಎಂಕ್ಗೆ ಒಬ್ಬ ಹಾ ನಾರ್ಪಂಡ್ ಇಂಚ ಸಿಂಪಲ್ ಅನ್ನೆ ಓಟು ಕುಂತುಂಡು 7 ಓಟುಗೆ 7 ಓಟು ಎಂಕ್ ಪನೊಂದುಲ್ಲೇರ ಅಂದ ಅಂದ ಅಂದ್ ಹಾ ಪನ್ನೊಂದ್ರೆ ವಾಣಿ ಅಕ್ಕನೆಲ್ಲ ಬೆಳ್ತಂಗಡಿಗೆ ಇಲ್ಲಿ ಬೆಳ್ತಂಗಡಿಯಾ ಸಂಬಂಧ ಕುಳ್ಳೇರು ಬೆಳ್ತಂಗಡಿ ಬರ್ಪ ಅದೇ ಪುಚ್ಚೆ ಕಬಾಬು ಬೋಡ ವಾಣಿ ಅಕ್ಕ ಪನೊಂದುಲ್ಲೇರು ಪುಚ್ಚೆ ಕಬಾಬ್ ಗುರುವಾಯನ್ ಕೆರೆ ಪನೊಂದುಲ್ಲೇರು ನೆರೆ ಗೊತ್ತುಂಡ ಅಂದ ಮಾರೆ ಗುರ್ತುಂಡ ಅಂದಾರ್ನ ಬೇಲೆ ಪೂಪಿರತ್ತೆಯ ವಾಣಿ ಅಕ್ಕ ಒಲ್ಪಗೆ ನಂದುಲ್ಲೇರು ದಾದೆ ಒಲ್ಪ ಎಂಗ್ಲ ಕಾರ್ಲ ಕಾರ್ಲ ಬಂಡ ತೆಲ್ಲಾರು ಕಾರ್ಲ ಬಂಡ ತೆಲ್ಲಾರತ್ತು ಕಾರ್ಲ ಬಂಡ ಕಾರ್ಲನೆ ತೆಲ್ಲಾರು ಬಂಡ ತೆಲ್ಲಾರು ಎಂಕು ಬೊಡ್ಚಾಪ ಪನೊಂದುಲ್ಲೇರು ಅವು ಪುಚ್ಚದ ಕಬಾಬು ಟೆಕ್ನೋ SJ ಗೇಮ್ಸ್ ಹಾಯ್ ಪನೊಂದುಲ್ಲೇರು ಹಾಯ್ ಎಂಚೆಲ್ಲರು ತುಳುತ್ತಾರೆ ಕನ್ನಡದಾರ ಗೊತ್ತಜ್ಜಿ ತುಳು ಬರುತ್ತಾ ಅರೆನ ಕಾರ್ಲ ಪನೊಂದುಲ್ಲೇರು ಸಿಂಪಲ್ ಅನ್ನೆ ಎಂಕಲ್ನ ಕಾರ್ಲ ಎನ್ನ ಕುಡ್ಲ ಪನೊಂದುಲ್ಲೇರು ಸಿಂಪಲ್ ಅನ್ನೆ ಪುಚ್ಚದ ಲೆಕ್ಕ ಬುಲಿಪಾರ್ ನಂದಿಯ ಪುಚ್ಚದ ಕಬಾಬ್ ತಿನ್ಬೇಕು ಪುಚ್ಚದ ಲೆಕ್ಕ ನೀ ಬುಲಿಪುಡವು ಹಂಸಿಲ ಬತ್ತಿದ್ದೀರಾ ಹಂಸಿಲಕ್ಕ ಬತ್ತಿದ್ದೀರಿ ಅರೆ ಕೋಡೆಲ್ಲ ಬತ್ತಿದ್ದೀರು ಮುರಾನಿ ಬತ್ತಿತ್ತೇರು ಜಾಸ್ತಿ ಕೊಡ್ತು ಇತ್ತುಜೇರು ಟೆಕ್ನೋ SJ ನೀವು ಕನ್ನಡದವರಾ ಕನ್ನಡವ ತುಳುವ ಕಮೆಂಟ್ ಮಾಡಿ ಸಿಂಪಲ್ ಅನ್ನೆ ಸೂಪರ್ ಬಂದ್ರೆ ಸೂಪರ್ ಬೊಲ್ಲೋಡ್ ಪೋತೀರ ಹೆಚ್ಚಿನ ಮಾರೇರು ಸಿಂಪಲ್ ಅನ್ನ ಅಂಚಪ್ರಪ್ಪ ನೋಡ್ತಿ ಮಾರೆ ಪಾಪ ಮಾರೆ ಇತ್ತೆ ಮೇನಿ ಬತ್ತೆಡಂಡತ್ತಿ ಇದು ನೆರ್ಪಿರ್ದುಲೆ ಏನಡ ಪಂಡಾರೆ ಯಾನು ಪನ್ಪುಜಿ ಬೇತೆಡಲ್ಪ ನೋಡ್ತಿ ಮಾರೆ ಪನ್ನಿ ಮಾರೆ ಎಕಡೊಂಜಿ ಗಮ್ಮತ್ ಆತನು ಮಾರೆ ಕಾಮಿಡಿ ಆತನ ಎಕಡೊಂಜಿ ದಾದಂದಕ್ಕೆ ನೋಡ್ತೇವೆ ಬರುವೇರು ಕೆಬಿ ಕೊರೊಂದು ಉಳ್ಳೇರು ಉಪ್ಪೇರು ಅಂದಂದು ಪಂಡ್ರಾಪ್ಜಿ ಮಾರು ಕೆಬಿ ಕೊರೊಂದು ಇಪ್ಪೇರು ದಾದಪುರ ಪಾತೇರು ಬೇರು ನೆರೊಂದು ಉಳ್ಳೇರು ದಾದ ಕೆಬಿ ಕೊರೊಂದು ಇಪ್ಪೇರು 4 ಜನ ಉಳ್ಳೇರಂತೂ ದಾದೆ ಗಮ್ಮತ್ತು ದಾಲೆಜ್ಜಿ ವಾಣಿಯಕ್ಕ ಬರೀಟ್ ಒಂದು ಬೇರು ಅಂದಿಯ ವಾಣಿಯಕ್ಕ ಬರೀಟ್ ಒಂದು ಬೇರು ಆರು ಬೊಲ್ಲಡು ಹೋಯ್ನಾರ ಅಂದ್ ಮರ ಓಲ್ಪ ಒಂದು ಬೇರು ಒಂದು ಏರೇ ಗೊತ್ತು ಓಲ ಒಂದಿಜೆರಡು ಸೀದಾ ಕಡಲು ಪೋಯರ್ದ ಒಂದೆರಡ ಒಂದು ಬೇರುಂದು ಓಲ್ ಒಂದು ಬೇರುಂದು ಇರ್ನ ಬೆಳ್ತಂಗಡಿ ಅತ್ತೆ ಬೆಳ್ತಂಗಡಿ ಅಲ್ಲ ಸಿಂಪಲ್ ಅನ್ನೆ ತೆಲ್ತೊಂದುಲ್ಲೇರು ಬರೀಟ್ ಒಂದು ಬೇರು ಪಂದ ನಿಗ್ಲೆ ಪೂರ ಮಕ್ಕರ್ ಮಾರ್ರೆ ಒಲ್ಲೋಡು ಪೋತಿರು ಪಂಡರ ತರೆಗೊಂದು ಸಿಂಪಲ್ ಅಣ್ಣ ನವನ ಸಾತಿಜಿಗೆ ಕೊಡ್ಡಾಯ ಬೇಯ್ದಿಜ್ಜಿಗೆ ಗೇಮ್ಸ್ ದಾರ ಗೊತ್ತಿಜ್ಜಿ ಯಾರು ಬರೀಟು ಒಂದರ ಜಾನೆ ಪೊಟ್ಟು ತಾರಾಯಾಗೇನೊಂದುಲ್ಲೇರು ಸಿಂಪಲ್ ಅನ್ನಿ ತಾರಾಯಿಲ ಒಂದುಜ್ಜಿ ತಾರಾಯಿಲ ಒಳ್ಳಡೆ ಎನ್ನ ಅವನ ಸಾತುಜಿ ಒಂದೊಂದುಲ್ಲೇರು ಜ್ಯೋತಿ ಅಕ್ಕ ಬರ್ತೀರ ಹಲೋ ಬಂದ್ರೆ ರಾಯ್ ಜ್ಯೋತಿ ಅಕ್ಕ ಎಂಚಲ್ಲಾರು
ಜೀವಡಿಪ್ಪನಾಗ ಕುಸಲ್ ಪಾತೆರಡತೆ ಪನಂದುಲ್ಲೆ ರಂದೇ ವಾಣಿ ಅಕ್ಕ ಒಂದಂತ ಕುಸಲ್ ಪಾತೆರಡು ಸಿಂಪಲ್ ಅನ್ನ ಜ್ಯೋತಿ ಅಕ್ಕ ಅಡ್ಡ ಬೂರಿ ಅಮ್ಮೆ ಅಡ್ಡ ಬೂರ್ದು ಬೂರ್ದು ಒಂಜಲೆ ಕಾಪೆರ ಅಂದು ಮಾತೆರ ಬತ್ತಡಲ್ಲ ಅಡ್ಡ ಊರ್ವೇರು ಅರಂಜಿಲ್ಲ ಅಕ್ಕರವಲ್ಲೇ ಜ್ಯೋತಿ ಅಕ್ಕ ಅವೇ ಸೌಖ್ಯ ಪನಂದುಲ್ಲೆ ಜ್ಯೋತಿ ಅಕ್ಕ ಆಯ್ಕುರಿಯರಕ್ಕ ಜ್ಯೋತಿ ಅಕ್ಕ ಅಂಜಿ ಲೈಕ್ ಕೊರ್ಲೆ ಒಂಜಿ ನಾಲ್ ಲೈಕ್ ಕೊರ್ಲೆ ಜ್ಯೋತಿ ಅಕ್ಕ ಒಂಜಿ ನಾಲ್ ಯಾವ ಜಾಸ್ತಿ ಬರ್ಚಿ ಏನ ನೀನ್ ಬಂದಕ್ಕೆ ನಾವು ಜಾಸ್ತಿ ಬರ್ಲಿ ನಾವು ಜಾಸ್ತಿ ಒಂಜಿ ನಾಲ್ ಜಾಸ್ತಿ ಕೊರ್ಲೆ ಲೈಕ್ ಸಂತೆಡ್ ಬ್ರಂಚಿನದು ಮೋಡಕ್ಕೆ ಅನ್ನ ನಾಳೆ ಜಾಸ್ತಿ ಬರ್ಲಿ ನೀನು ಜ್ಯೋತಿ ಅಕ್ಕ ವಾಣಿ ಅಕ್ಕ ನಾ ಮೆಸೇಜ್ ತೋಜುಜಿ ಅಂದಿ ವಾಣಿ ಅಕ್ಕ ಆರಿತೆ ದುರಣ ಪೋಯರ ಅಂದ್ ಜ್ಯೋತಿ ಅಕ್ಕ ಏರೇನು ಬನ್ ಅಂದ್ಲೆ ರಾರಿ ಅಲ್ಲೇ ಮೇರೆ ಸಿಂಪಲ್ ಬಾಯ್ ಅಡ್ಡ ಪೂರಿಯ ಬಂದಿರತ್ತೆ ಈ ಕಾರ್ಯ ನಂಜಿ ಲಕ್ಲೆ ಬನ್ಲೆ ಬನ್ನಿ ಜ್ಯೋತಿ ಅಕ್ಕ ಲೈಕ್ ಕೊರಿಯರ್ ಗೇರು ಒಂಜೆ ಲೈಕ್ ಕೊರ್ನಿ ಒಂಜಿ ನಾಲ್ಕು ಕೊರ್ಲೆ ಜ್ಯೋತಿ ಅಕ್ಕ ಅಲ್ಲ ವಾಣಿ ಅಕ್ಕ ಒಳ್ಳೆ ಒಳ್ಳೆ ಬಂದುಲ್ಲೆ ಅದೇ ಪೇಟೆಗೆ ಹೋದ್ದು ಮೀನ್ ಕೇಳಕ್ಕೆ ಏನಂದಿಲ್ಲ ಏನ ಮೀನಾಯ್ತು ಲೈಕ್ ಏನು ಮತ್ತೆ ಮೀನ್ ಜಾಸ್ತಿ ಬರ್ಲಿ ಅನ್ಪತ್ತೆ ನಮ್ಮ ಮಂಜುವಲ್ಲ ಕಂಡು ಏತ್ ಲೈಕ್ ಕೊರಿಯರ್ ಜ್ಯೋತಿ ಅಕ್ಕ ಕೇನೊಂದುಲ್ಲ ಅಲ್ಲಿ ಸಿಂಪಲ್ ಅನ್ನೆ ಜ್ಯೋತಿ ಅಕ್ಕ ಕೇನೊಂದುಲ್ಲ ಏತ್ ಲೈಕ್ ಕೊರಿಯರ್ ಅಂದು ವಾಣಿ ಅಕ್ಕ ಒಳ್ಳೆಯರ್ಗೆ ಒಳ್ಳೆ ಒಳ್ಳೆ ಬಂದುಲ್ಲೆ ಆ ಸಿಂಪಲ್ ಅನ್ನ ಒಂಜಿ ಬ್ಲೂ ಕೊರಡು ಮಾರು ಹೆಂಗ ಗೊತ್ತಿತ್ತು ಜೊತ್ತ ವೇಟ್ ಮಾಡಿ ಸಿಂಪಲ್ ಅನ್ನ ಬ್ಲೂ ಕೊರಿಯ ಬುಕ್ಕೇರ್ನ ಚಾನೆಲ್ ಉಂಡು ಬೇತೆ ವಾಣಿ ಅಕ್ಕನ ಚಾನೆಲ್ ಇಜ್ಜಿ ಬಂತಾರೆ ದಾನೆ ಮೀಂದ ಮಾರ್ಕೆಟ್ ಬೈದಾರ ನಾಲ್ ಜಾಸ್ತಿ ಕೊರಿಯಾರೆ ಹೆಂಗ್ ಬನ್ನಿಯಾರು ಹೆಂಗ್ ಕನೆಕ್ಟ್ ಆಲೆ ಮಾರೆ ಬಂದ್ರೆ ಏರು ಯಾನ್ ಕನೆಕ್ಟ್ ಆತೆ ಮಾರ್ರೆ ವಿಡಿಯೋ ತೂತೆಂಗಿಲ್ಲ ಆರ್ನಲ್ಲ ಶಾರ್ಟ್ ವಿಡಿಯೋ ಪೂರ ಅದೇ ವನಸ್ ಸುಮಾರು ಕೊರಿಯರ್ಗೆ ಓಡೆ ವನಸ್ ಕೊರ್ನಿ ವಾಣಿ ಅಕ್ಕ ಬೊಕ್ಕ ವಿಶೇಷ ಬ್ರದರ್ ಆ್ಯಂಡ್ ಸಿಸ್ಟರ್ ಇಂಗ್ಲ ವಿಶೇಷ ದಾದೆ ಗೊತ್ತುಂಡೆ ವಾ ವಿಶೇಷ ದಾಲೆಜ್ಜಿ ವಾಣಿ ಅಕ್ಕ ವಿಶೇಷ ದಾಲೆಜ್ಜಿ ಈರ್ನಾನೆ ವಿಶೇಷ ನಿಗಲಂಚಿ ಬೆಳ್ತಂಗಡಿ ಅಂಚಿ ವಿಶೇಷ ಉಂಡು ಕೆಂಗಲಂಚಿ ಪೂರ ವಿಶೇಷ ಇಜ್ಜಿ ಜ್ಯೋತಿ ಅಕ್ಕ ಉಂಡಾರ ಅದೇ ವನಸ ಸುಮಾರು ಕೊರಿಯ ಬಂದಿರು ದಾದಂದು ಅರ್ಥ ಇದೆ ಹೌದಣ್ಣ ಮತ್ತೆ ಅವೇ ವಾಣಿ ಅಕ್ಕನ ಚಾನೆಲ್ ಇಜ್ಜಿಗೆ ವಾಣಿ ಅಕ್ಕನ ಚಾನೆಲ್ ಇಜ್ಜಿಗೆ ಜ್ಯೋತಿ ಅಕ್ಕ ಇರೇಗ ದಾದ ಸ್ಪೆಷಲ್ಗೆ ಏನಂದಲ್ಲ ಹೆಂಗೆ ಸ್ಪೆಷಲ್ ದಾಲ್ ಇಜ್ಜಿ ವೆಜ್ಜಿ ಮೊಗಲ್ ದಾಲ್ ಮಲ್ಪಜಿರಿ ಕರ್ಮ ದಾಲ್ ಸ್ಪೆಷಲ್ ಮಲ್ಪಜಿರು ಬೆಳ್ತಂಗಡಿ ಲಡ್ಡು ಗೂಡಂಗಡಿ ನಾಲ್ ಗಡಂಗುಂಡು ಪನಂದುಲ್ಲೇರು ಮಾರೆ ಬೆಳ್ತಂಗಡಿ ಆತೇಪ್ನ ರಡ್ಡು ಗೂಡಂಗಡಿ ಇಲ್ಲ ನಾಲ್ ಗಡಂಗ್ ಲೈಕ್ ಸುಮಾರು ಕೊರಿಯ ಪನಂದುಲ್ಲೆ ರಂದೆ ಇಜ್ಜಿ ಯಾನ್ ಆತುಕೆಂಡು ಒಂಜಿ ನಾಲ್ ಕೊರ್ಲೆಂಡು ಇರು ಒಂಜೆ ಕೊರಿಯಾರು ಮಾರೆ.